ಯಾನಿತ್ತೆ ಪಿದಾಯ್ ಬೈದೆ ಪಂಡ ಯಾನ್ ಅವೇ ತುದೆತ ಬರಿಕ್ ಪೋವೊಂದುಲ್ಲೆ ಅಲ್ಪ ನಿಕಲೆಗ್ ಒಂಜಿ ಎನ್ನ ಪಪ್ಪನ ವರ್ಷಾಂತಿಕದ ದಿನತಾನಿ ಪಂಡದ್ ಒಂಜಿ ಎಲ್ಯ ಅರೆನ ಬಗ್ಗೆ ಪನ್ಪೆ ಯಾನ್. ಬೊಕ್ಕ ಅಡೆ ಪೋನಟ್ಟ ನಮ ಒಂಚೂರು ಉಂದೆತ ಊರು ತೂಕ ಅವೇ ತುಲೆ ಉಂದೆತ ಪುದರ್ ಪಂಡ ಈ ಊರ್ದ ಮುಲ್ಹ್ಯಾಮ್ ಪಂಡದ್ ಪಂಡ ಇತ್ತೆ ನಮ ಒಂಜಿ ವೀನರ್ ಪ್ಲಾಟ್ಸ್ ಪಂಡುದುಂಡು ಅಲ್ಪ ಬತ್ತ ನಮ ಅವೇ ಉಂದು ಪೂರ ಹೈವೇಲ ಪಂಡ ಉಂದುಲ ಇಂಚ ಉಂದು ರಸ್ತೆಲ ಉಂಡು ಅಲ್ಪ ಪೂರ ಮಸ್ತ್ ಅಂಗಡಿಲು ಉಂಡು ಇತ್ತೆ ತೂಲೆ ಈ ಕೊರೊನಾದ ಉಂದೆಟ್ ಪೂರ ಬಂದ್ ಅಂದ್ ಇತ್ತೆ ಉಂದು ಮುಲ್ಪ ಪೂರ ಕೆಲವು ಅಂಗಡಿಲು ಓಪನ್ ಉಂಡು ಆಂಡ ಅಲ್ಪ ಸುರುಟೆ ಪಂಡುದು ಬರೊಡು ಎಂಚಿನಲ ಗೆತೊನ್ರೆ ಇತ್ತುಂಡ ಉಂದು ಮಸ್ತ್ ಇತ್ತೆ ಮಸ್ತ್ ಜಾಗ್ರತೆ ಮನ್ಪುವೆರ್ ಜನಕುಲು ಎಚ್ಚ ಸೇರೆ ಇಜ್ಜಿ ಅವೇ ಉಂದು ಪೂರ ಹೊಟೇಲ್ ಪೂರ ಉಂದು ಪೂರ ಪಾರ್ಸೆಲ್ ಪೂರ ಕೊನೊಲಿ ಆಂಡ ಉಲಾಯಿ ಕುಲ್ದು ವನಸ್ ಮನ್ಪರೆ ಇಜ್ಜಿ ಅಂಚ ನಮ ಮಾತ ಕೋಡಿಡ್ಲ ಅಂಚನೆ ಕೊರೊನಾದ ಮಸ್ತ್ ಉಂದು ಉಂಡು ಅಂಚ ಜಾಗ್ರತೆ ಮನ್ಪೊಡು ಉಂದು ತೂಲೆ ಒಂಜಿ ಎಲ್ಲ್ಯ ಜಾಗೆ ಪಂಡ ಉಂದು ಹೆಚ್ಚಾದ್ ನೆಟೆ ಮೊಕುಲು ತುರ್ಕಿನಕುಲು ಉಪ್ಪುನು ಅಂದ್ ಅಕಲ್ನ ಪಂಡ ಅಲ್ಪ ಅಕಲ್ನ ಸಂಗೀತ ಪೂರ ಪಾಡುವೆರ್ ಪಂಡ ಉಂದು ಉಂದೆತ ಉಂದೇ ಪನ್ಪುನಿ ಮುಲ್ಪ ಒಂಜಿ ಕಾಯ್ಪ್ ಸ್ಟ್ರಾಸೆ ಪಂದ್ ಉಂಡು ಕಾಯ್ಪ್ ಸ್ಟ್ರಾಸೆ ಪಂಡ ಕಾಯ್ಪ್ ಸ್ಟ್ರೀಟ್ ರಸ್ತೆ ಅಂದ್ ಅಲ್ಪ ಹೆಚ್ಚಾದ್ ಅಕುಲೇ ಉಪ್ಪುನು ಅಂದ್ ಪಂಡ ಎಲ್ಯ ಎಲ್ಯ ಜಾಗೆ ಉಂಡತ ಪೊರ್ಲು ಜಾಗೆಲು ಮುಲ್ಪಲ ಉಂಡು ಮಸ್ತ್ ಜಾಗೆ ಉಂಡು. ಇತ್ತೆ ಈ ಕೊರೊನಾದ ಉಂದೆಡ್ದಾತ್ರ ಎಂಕಲೆಗ್ ಅಂಚಿ ಇಂಚಿ ಪೋರೆ ಆಪುಜಿ ಅಂಚಾದ್ ಹೆಚ್ಚ ತೋಜಾವರೆಲ ಆಪುಜಿ ಯಾನ್ ಎನ್ನೆ ಇನಿ ಎಂಚಲ ಅಂಚಿ ಪೋವೊಂದುಲ್ಲೆ ಯಾನ್ ನಿಕಲೆಗ್ ಪೋನಗ ಐತ ಒಂಜಿ ಪಂಡ ಉಂದು ಫೋಟೋ ಮನ್ಪುವೆ ವೀಡಿಯೊ ಮನ್ಪುವೆ ಮುಲ್ಪ ಉಂದು ಅವು ಚರ್ಚ್ ಅವ್ವೆ ತೂಲೆ ಅಲ್ಪ ಉಂದೆತ ಒಂಜಿ ಉಂದು ಇತ್ತೆ ಅವು ಟ್ರಾಮ್ ಅಲ್ಪ ಸಂಕ ಉಂಡು ಸಂಕ ತಿರ್ತುರ್ದು ತುದೆ ತುದೆತ ಪುದರ್ ರೈನ್ ಪಂಡುದು ನನೊರಲ ಪನ್ಪೆ ಯಾನ್ ನಿಕಲೆಗ್ ರೈನ್ ಪಂಡುದು ಏಪಲ ಆನಿ ಒರ ತೋಜಾದಿತ್ತೆ ಯಾನ್. ಇಂಚಿದ ಬರಿಟ್ ಪಂಡ ಮಿಲ್ಹೈಮ್ ಅಂಚಿದ ಬರಿಟ್ ಕೊಲೋನ್ ಎದುರುಡು ಪೋನಗ ಎಂಕುಲು ದುಂಬು ಇತ್ತ ಆ ಜಾಗೆಡ್ ಎರೆನ್ಫೆಲ್ಡ್ ಪಂದ್ ಉಂಡು ಇತ್ತೆ ತೂಲೆ ಮುಲ್ಪ ಪೂರ ಬಾರಿ ಪೊರ್ಲುದ ಜಾಗೆ ಬೊಕ ಮುಲ್ಪದ ಪೂರ ಕಟ್ಟಡ ಉಂಡತೆ ಮಸ್ತ್ ಪೊರ್ಲು ಅಂದ್ ಬೊಕ ಎಲ್ಯ ಎಲ್ಯ ಚರ್ಚ್ ಲು ಪೂರ ಉಂಡು ಒಂತೆ ತುದೆ ತೂಲೆ ಅಂಚಿದ ಬರಿಟ್ ನಮ ಪೋಂಡ ಡಸೆಲ್ಡಾರ್ಫ್ ಪೋಪುಂಡು ಅಂದ್ ಅವ್ವೆ ಉಂದು ಇತ್ತೆ ಸಂಕ ಸಂಕೊಡು ಪಂಡ ಸೈಕಲ್ ಗ್ ತೂಲೆ ಅವು ಉಂದು ಪಂಡ ರಸ್ತೆ ಬೇತೆನೆ ಉಪ್ಪುಂಡು ಅಂಚಿರ್ದ್ ಟ್ರಾಮ್ ಪೋಪಿನಲ ಟ್ರಾಮ್ ಬರ್ಪಿನಲ ಅಂಚಿದ ಸೈಡ್ ಡ್ ಇತ್ತೆ ಉಂದು ಓಡ ಪೂರ ಪೋಪುಂಡು ಅಂದ್ ಓಡ ತಿರ್ತುರ್ದು ಉಂಡತೆ ಇತ್ತೆ ಮುಲ್ಪ ಒಂಜಿ ಉಂಡು ರೈನ್ ಮೋಸೆಲ್ ಟ್ರಿಪ್ ಪಂಡುದು ಬಾರಿ ಪ್ರಖ್ಯಾತಿದ ಮಸ್ತ್ ಜನ ಇತ್ತೆ ನಮ ಉಂದು ಮೊಕುಲು ಮಾತ ಬತ್ತಿನಕುಲು ಬೇತೆ ದೇಶದಕುಲು ಪೂರ ಅವೆನ್ ಮನ್ಪುವೆರ್ ಅವ್ವೆ ಇತ್ತೆ ಸೆಕೆಗಾಲೊಡು ಬಾರಿ ಪೊರ್ಲು ತೂವರೆಲ ಪೊರ್ಲು ಉಂದು ತೂಲೆ ಯಾನ್ ಇತ್ತೆ ತಿರ್ತ್ ಪೋವೊಂದುಲ್ಲೆ ಉಂದುನ ಉಂದೆಟ್ ಮುಟ್ಟು ಮುಟ್ಟು ಉಂಡು ತಿರ್ತುಡು ಜಾಗ್ರತೆಡ್ ಪೋವೊಡಾಪುಂಡು ಅವ್ವೆ ಉಂದು ಅಲ್ಪ ತಿರ್ತ್ ಪೋದು ಅವ್ವೆ ಪಂಡ ಇತ್ತೆ ಕೆಲವು ಜನಕುಲು ಇತ್ತೆ ಇಂಚಿನ ದಿನೊಟು ಸಾಧಾರಣ ದಿನೊಟು ಮಾತೆರ್ಲ ಬರ್ಪೆರ್ ಮಸ್ತ್ ಜನ ಉಪ್ಪುವೆರ್ ಇತ್ತೆ ತೂಲೆ ಏರ್ಲ ನರಮನಿಲ ಇಜ್ಜಿ ಉಂದು ಗೋಡೆಡ್ ಪೂರ ಬರೆದಿತ್ತಿನಿ ಪಂಡ ಒಂಜಿ ಸ್ಪ್ರೇ ಮನ್ಪುನು ಐಟ್ ಪೂರ ಬರೆಪೆರ್ ಪಂಡ ಅವ್ಲ ಒಂಜಿ ಒಂಜಿ ಪನ್ಪೆರತ ಒಂಜಿ ಕಲೆನೆ ಉಂದು ಮಲ್ಲ ಮಲ್ಲ ಜಾಗೆ ಉಂದು ಅವ್ವೆ ಅಲ್ಪ ಯಾನಿತ್ತೆ ಬೊರ್ಚಾಂದಿನ ಜಾಗೆಡ್ ತಿರ್ತ್ ಪೋವೊಂದುಲ್ಲೆ ಅಂದ್ ಅಂಚನೆ ದುಂಬುಲ ಅಂಚನೆ ಚಡಾವು ಮಿತ್ತರುನು ತಿರ್ತ್ ಪೋಪುನಿ ಅಂಚ ಪೂರ ಬಾರಿ ಖುಷಿ ಎಂಕ್ ಅಂದ್. ಇತ್ತೆ ಯಾನ್ ತುದೆತ ಬರಿಕ್ ಪೋವೊಂದುಲ್ಲೆ ತೂಲೆ ಅಲ್ಪ ಈ ಸಂಕ ತೂಲೆ ಬಾರಿ ಪೊರ್ಲುದ ಸಂಕ ಅವು. ಇತ್ತೆ ಮರಟ್ ಒಂಚೂರು ಚೂರು ಇತ್ತೆ ಪಚ್ಚೆ ಪಚ್ಚೆ ಆವೊಂದುಂಡು ಆಂಡ ಇತ್ತೆ ಕುಡ ಇತ್ತೆ ಈ ಏಪ್ರಿಲ್ ಮಸ್ತ್ ಚಳಿ ಬೊಕ್ಕ ಶೆಕೆ ಪೂರಲ ಉಂಡು ಐಕ್ ಪನ್ಪೆರ್ ಏಪ್ರಿಲ್ ಹವೆ ಪಂಡುದು ಅಂದ್ ಉಂದು ಯಾನ್ ಗೊತ್ತಾಂಡತೆ ನಿಕಲೆಗ್ ಮಲ್ಲ ಮುಂದು ಪೂರ ಮಾಸ್ಕ್ ಪಾಡ್ ಪಂಡ ಒಂಚೂರು ದೊಂಬುಂಡು ಅಂಚ ಟೊಪ್ಪಿ ಪಾಡೊಂದು ಪಿದಾಡ್ದೆ ಯಾನ್ ಇತ್ತೆ ಅವೇ ಉಂದೆತ ರಸ್ತೆಡ್ ಪೋವೊಂದುಲ್ಲೆ. ಕೇನ್ಲಿತ್ತೇನು ಬೊಕ್ಕ ಪಾತೆರ್ವೆ ನಿಕಲ್ಡ. ಪಂಡ ಯಾನ್ ಪೋನಗ ನಿಕಲೆಗ್ ತೋಜಾಕ ಪಂದ್ ಬಲೆ. ನಿಕಲ್ನಿತ್ತೆ ಯಾನ್ ರೈನ್ದಡೆಗ್ ಲೆಸೊಂದು ಬತ್ತೆ ಅಂದ್ ತೂಲೆ. ಈ ಉಂದೆತ ತುದೆತ ರಸ್ತೆಡ್ ಓಡೋಲ್ ಪೂರ ಪೋಪುಂಡು ಪನ್ಪೆರತ ಕಪ್ಪಲ್ ಅವ್ವೆ ಐಕ್ ಪಂಡ ಮಸ್ತ್ ಉಂದು ಪೂರ ಸಾಮಾನು ಪೂರ ಸಾಗಾವೆರ್ ಅಂಚಿಡ್ದ್ ಹಾಲೆಂಡ್ ಡ್ದ್ ಬರ್ಪುಂಡು ಬೆಲ್ಜಿಯಂ ಡ್ದ್ ಬರ್ಪುಂಡು ಅಂಚ ಪೂರ ಪಂಡ ಈ ಅರೆಗಲದ ಸಮಯಡ್ ಮಾತ ಜನ ಇಂದೆಟ್ ಓಡಡ್ ಕುಲ್ದು ಅಂಚಿಡ್ದ್ ಇಂಚಿಡ್ದ್ ಪೋಪೆರ್ ಪೊರ್ಲುಲ ಜೋಕುಲೆಗ್ಲ ಮಸ್ತ್ ಖುಷಿ ನೀರ್ ಪಂಡ ಮಾತೆರೆಗ್ಲ ಏರೇ ಖುಷಿ ಇಜ್ಜಿ ಯಾನ್ ಉಂಡತ ದೊಂಬು ಅವೇ ಕುಡೆ ತೋರುಡು ತುದೆಟ್ ಏತ್ ಎಂಕ್ ನೀರ್ ಪಂಡ ಎನ್ನ ಜೀವ ಅಂಚ ಅವೇ ತೂಲೆ. ಯಾನ್ ಪನ್ಪುನಿ ನಮ ಓಲು ಪೋಂಡಲ ಉಂಡತ ನಮ್ಮ ಒಂಜಿ ಬುಡನು ಮದಪುಜ ಹಾ ಅವೇ ಬುಡ ಮದಪುನಿ ಎಂಚ ಐಕೆ ಪನ್ಪುನಿ ಯಾನ್ ಮೂಲು ಬತ್ತುದಲ ತುಳುನಾಡುದ ಒಂಜಿ ತುಳುನು ಒಂಜಿ ಮಾತ ಕಡೆಕ್ಲ ಮುಟ್ಟಗ ಪಂಡುದು ನಿಕುಲು ತುಳು ಪಾತೆರ್ಲೆ. ಮುಲ್ಪ ಪೂರ ಅವೇ ಉಂದೆಟ್ ಮಸ್ತ್ ಕೈತಲ್ ಪೋರೆ ಇಜ್ಜಿ ತುದೆತ ಬರಿಟ್ ಅಂಡಲ ಯಾನ್ ಪೋವೊಂದುಲ್ಲೆ ಪಂಡ ಇತ್ತೆ ಹೆಚ್ಚ ಜನ ಇಜ್ಜೆರ್ ಅಂಚಾದ್ ಇಜ್ಜಿಡ ಮುಲ್ಪ ಪೂರ ಒಂಜಿ ಜನ ಉಪ್ಪುಂಡು ತೂವೊಂದು ಪತ್ತೊಂದು ಉಪ್ಪುವೆರ್ ಪಂಡ ಈ ಎಲ್ಲ್ಯ ಜೋಕುಲು ಪೂರ ಗೊಬ್ಬರೆ ಪೂರ ಬರ್ಪೆರತ ಅಂಚ ಕೆಲವೆರ್ ನೀಂದರೆ ಪೋಪೆರ್ ಐಕತ್ರ ಮಸ್ತ್ ಜಾಗ್ರತೆ ಮಲ್ಪುವೆರ್ ಅವೇ ಪೂರ ಕಲ್ಲು ಕಲ್ಲು ಅಂದ್ ಬೊಕ ಪೊರ್ಲು ಮುಲ್ಪ ಒಂಜಿ ನಿರ್ಮಲ ದೀಪೆರ್ ಅಂದ್ ನಿರ್ಮಲ ಪಂಡ ತೂಲೆ ನೀರುದಡೆಗ್ ಪೋಯಿನಮ ನಮ್ಮ ನೀರು ಎಂಕಂತೂ ದುಂಬು ಯಾನ್ ಮಸ್ತ್ ಮುಲ್ಪ ನೀಂದೊಂದಿತ್ತೆ ತೂಲೆ ನೀರು ಅವೇ ಮಸ್ತ್ ಖುಷಿ ಆಪುಂಡು ಎಂಕ್ ಇನಿ ಗೊತ್ತುಜ್ಜಿ ಎಂಕ್ ಇಲ್ಲಡ್ ಕುಲ್ಲರೆನೆ ಮನಸಾಯಿಜಿ ಇನಿ ಐಕತ್ರ ಯಾನ್ ಇಂಚಿ ಬತ್ತಿನಿ ಒಂಜಿ ಪಲ್ಲೆ ಗೆತೊನ್ಗ ಒಂಜಿ ಪಲ್ಲೆ ಉಂಡತ ಒಂಜಿ ದಾಕುದು ಅಲೆ ಊರುಡಂಚಿನೆತ ದುಂಬು ಅವೇ ಅವೇ ಕಡೆ ಯಾನ್ ಪಂಡೆತ ಅಂಚಿದ ಬರಿಟ್ ಕೊಲೋನು ಅಂಚಿದ ನನೊಂಜಿ ಸಂಕ ಉಂಡು ನೆತ್ತ ಮದ್ಯಡ್ ಅಂಚ ಬೊಕ ಒಂಜೆಡ್ ಅರೆಗಲಡ್ ಪೋಪಿನಿ ಪಂಡ ಬಾರಿ ಅವೊಂಜಿ ಮಸ್ತ್ ತೂವೊಲಿ ಒಂಜಿ ತುದೆತ ಬರಿಟೆ ಪೋಪಿನ ಒಂಜಿ ಓಡ ಉಂಡು ಐಟ್ ಮಸ್ತ್ ಕಡೆ ಮಾತ ತೂವೊಲಿ ಪಂಡ ಮುಲ್ಪ ಒಂಜಿ ಕ್ಯೂನಿಕ್ಸ್ ವಿಂಟರ್ ಉಂಡು ಬೊಕ ಬಿಂಗೆನ್ ಪಂಡ ಮೋಸೆಲ್ ಅಂಚಿನ ಪೂರ ಜಾಗೆಲು ಉಪ್ಪುಂಡು ಮಾತ ಎಚ್ಚಾದ್ ಬತ್ತಿನಕುಲು ಪೂರ ತೂಪೆರ್ ತೂಲೆ ಅಲ್ಪ ಒಂಜಿ ಜೋಕುಲು ಪೂರ ಸೈಕಲ್ ಪತ್ತೊಂದು ಬರ್ಪೆರ್ ಸೈಕಲ್ ಪತ್ತೊಂದು ಬತ್ತುದು ಮುಲ್ಪ ಬರಿಟ್ ದೀದ್ ನೀರುಡು ಒಂಚೂರು ಗೊಬ್ಬುದು ಪೂರ ಪೋಪೆರ್ ಅವೇ ಇತ್ತೆ ತೂಲೆ ಏರ್ಲ ಇಜ್ಜೆರ್ ಏರ್ಲ ಇಜ್ಜೆರ್ ಪಂಡ ಇಜ್ಜಿಡ ಮುಲ್ಪ ಇತ್ತೆ ಈ ಈ ಸಮಯಡ್ ದೊಂಬು ಉಪ್ಪುನ ಸಮಯಡ್ ಏತ್ ಜನ ಮಿಜಿ ಮಿಜಿ ಜನಕುಲು ಓಲ ಇಂಚಿನ ಪೂರ ಪಂಡ ಇತ್ತೆ ತುಂಡು ತುಂಡು ಚಡ್ಡಿ ಪಾಡೊಂದು ಪೂರ ಅಂದ್ ಬಲೆ ನಮ ಕುಲ್ದು ಒಂಚೂರು ಎನ್ನ ಪಪ್ಪನ ಕತೆ ಪನ್ಪೆ ನಿಕಲೆಗ್. ಯಾನ್ ನಿಗಳ್ಳ ಪಾತೆರ್ಗ ಪಂಡ ದಾದ ಗೊತ್ತುಂಡೆ ಇನಿ ಎನ್ನ ಪಪ್ಪನ ತೀರ್ದಿನ ದಿನ ಅಂಚ ಎಂಕ್ ಒರ್ತಿಗೆ ಅಲ್ಪ ಇಲ್ಲಡ್ ಕುಲೊಂದು ಮಸ್ತ್ ಬೇಜಾರಾಂಡ್ ಯಾನ್ ಎನ್ನೆ ನಿಕಲೆಗ್ಲ ಒಂಚೂರು ಪಿದಾಯಿ ತೋಜಾಗ ಪಂದ್ ಸೊಲ್ಮೆಲು ಎನ್ನ ತುಳುನಾಡ ಬಂಧುಲೆ ನಿಕಲೆಗ್ ಭಾನುಮತಿ ಶೆಟ್ಟಿ ಜರ್ಮನಿಡ್ದು ಮಲ್ಪುನ ಮಲ್ಲ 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 ಸೊಲ್ಮೆಲು. ಯಾನ್ ಏಪಲ ಪನ್ಯಲೆಕ್ಕನೆ ನಮ್ಮ ತುಳು ಭಾಷೆ ಕಲ್ಪುಗ ತುಳು ತುಳು ಪಾತೆರ್ಗ ತುಳು ಒರಿಪಾಗ ನಮ್ಮ ತುಳುನಾಡದ ಭಾಷೆ ಓಲು ಪೋಂಡಲ ತೂಲೆ ಯಾನು ಮೂಲು ಬತ್ತಲ ತುಳು ಪಾತೆರುವೆ ಆಯ್ತ ಅರ್ಥ ಎಂಕಲೆಗ್ ಪರವೂರುಡು ಇತ್ತಿನಗಲೆಗ್ ಉಂಡತ ಒಂಜಿ ಭಾಷೆದ ಭಾರಿ ಅಭಿಮಾನ. ಭಾಷೆತ್ ಕಟ್ಟುಕಟ್ಟಲೆ ಪೂರ ನಮ್ಮ ಪರವೂರುಡು ಇತ್ತದು ನಮ್ಮ ಕಟ್ಟುಕಟ್ಟಲೆ ಮಲ್ಪುನೆಕ್ ನಮಕ್ ದಾದ ನಾಚಿಕೆ. ಅಂಡ ಜೋಕುಲೆಗ್ ಆಯ್ತ ಅರ್ಥಲ ಪನ್ಲೆ ಪರ್ಬ ಪಂಡ ಎಂಚಿನ ಬೊಕ್ಕ ಪಂಡ ಯಾನಿನಿ ಒಂಜಿ ಎನ್ನ ವಿಷಯ ಪನ್ಪೇನ ಎನ್ನ ಅವೇ ಪಪ್ಪನ ತೀರ್ದಿನ ದಿನ 6 1996ಕ್ಕೆ ತೀರ್ಪೋತೇರು. ಅದಾಗ ಯಾನು ಮೂಲಿತ್ತೆ ಪಪ್ಪನ ಪಪ್ಪಾಗ ಪಾತೆರೆ ಬರುದಿತ್ತೆಜಿ ಯಾನು ಬಂದಾಗ ಕೈಲಜ್ಜಿ ಬಾಯಿಲಜ್ಜಿ ಪೋ ಏನಾನು ಇಂಚ ತೂಪುನಿ ಅಂತ ಅವೆ ಓಕೆ ಯಾನು ಬತ್ತಿ ಒಕ್ಕ ಐಕ್ ಪಂತಿತ್ತುಲೆ ಒಂಜಿ ಬಂಧನ ಬಂದು ಅಮ್ಮೆ ಮಗಲ್ನ ಬಂಧನ ಅಮ್ಮ ಮಗಲ್ನ ಬಂಧನ ಆಂಚೆನೆ ಆಂಚ ಏನನ್ನು ಕಣ್ಣು ಕಣ್ಣು ಬುಲಾದಿ ತೂಪುನಿ ಅಂಡ ಏನನ್ನು ತೂದು ಒಂಚೂರು ಒಂದು ಪಾತೆರೆ ಶುರು ಮಲ್ತೀರು ಅಂತ ಒಂತೆ ಒಂತೆ ಅಂದಂದೆ ಬೊಕ್ಕ ಅವೇ ಅಲ್ತುಡ್ದು ಎಂಕುಲು ಅರೇನು ಬೊಕ್ಕ ಕಾರ್ನಾಡಿಗ್ ಲೆಸೊಂದು ಪೋಯ ಅಂದ್ ಅಲ್ಪಲ ಆತದಾಲ ಒಂದು ಆಯ್ಚಿ ಐಡ್ದು ಬೊಕ್ಕ ಉದ್ಯಾವರಗು ಲೆಸೊಂದು ಪೋಯ ಪಂಡ ಒಂದು ಆಯುರ್ವೇದಿಕ್ ಅರೆಗ್ ಒಂದಾವ ಪಂಡದು ಅದಾಗ ಎನ್ನ ಮಗೆಲ್ಲ ಬಾಲೆ ಆಯ್ ಬತ್ತಿತ್ತು ಆಯ್ ಬಂದು ಪುನಗ ಯಾನ್ ಒರ್ತಿ ಅತ ಅರೆ ಪಡ್ಪ ಕುಲ್ಲೋಡತ ಅದಾಗ ದಾದ ಅಲ್ಪುನು ಆಯನೆ ಸೋಡದಾಗ ಎನ್ನ ದಿನ ಮಗಲ್ ನಿಕ್ಕ ಆಯಗದಾಗ ಸುನಿಲ್ ಶೆಟ್ಟಿನ ಬಾರಿ ಒಂದು ಪಂಡ ಅದಾಗ ಬಲ್ವಾನ್ ಪಿಕ್ಚರ್ ಸಿನಿಮಾ ಬತ್ತಿತ್ತು ತುಳುತ ಅಂಚ ಅವೇ ಅದಾಗ ಬಲವಾನ್ ಪಿಕ್ಚರ್ ಬತ್ತಿತ್ತುಂಡು ಆಯನ ಆಯ್ ಭಾರಿ ಖುಷಿ ಅನ್ನಂದು ಶೆಟ್ಟಿ ಅತ ಅಂಚ ಅಂದ್ ಐಕ್ ಎನ್ನ ದಿದಿನ ಮಗಲು ಇನಿ ಅಲ್ಪ ಒಂದು ಉಂಡು ಸುನೀಲ್ ಶೆಟ್ಟಿ ಬರ್ಪೆ ಪಡು ಪಾಪ ಲೆಸನ್ ಹೆಚ್ಚಾಂಡಲ ಪಕ್ಕ ಅವೇ ಕೇನು ಜರತ ಜೋಕುಲು ಅಮ್ಮನ ಬುಡ್ದು ಪಂಡ ಅವರ ಪರ ಊರು ಬೈದಿನಿ ಏರಾದಾದನ ಅದು ಕುರ್ತ ಇಜ್ಜಿ ಅರ್ಥ ಇಜ್ಜಿ ಅಂಚ ಅವೇ ಬೊಕ್ಕ ಈಗಲೂ ಉದ್ಯಾವರಾಗ ಅವೇ ಲೆಸನ್ ಪೋಡು ಪಪ್ಪನ ಉದ್ಯಾವರಡು ಒಂತೆ ದಿನ ಇತ್ತೇರೆ ಅವೇ ಆರೇನ ಪಂಡ ಅವು ಮೊಕಲ್ನ ಧರ್ಮಸ್ಥಳದ ಕಲ್ನ ಆಯುರ್ವೇದಿಕ್ ಒಂದು ಆಸ್ಪತ್ರೆ ಲಾಯ್ಕ್ ಅಕುಲು ತೂವೊಂದಿತ್ತೇರು ಅಂದ್ ಅವೇ ಎಂಚಿನ ಅನ್ಪಿರತ್ತ ಹಾಂ ಅವು 25 ತಾರೀಕು ಪಂಡ ಆರೆಗ್ ಅವೇ ಜಾರಂದಾಯ ಕೋ ಕುಪ್ಪುಲಡ್ಕರ ಆರ್ನ ಇಲ್ಲದ ಜಾರಂದಾಯನ ಕೋಲಪುಡ ಆರೆ ಮಲ್ತೊಂದಿತ್ತೀನಿ ಪಂಡ ಅರೆಗ್ ಜಾರಂದಾಯಡ ಭಾರಿ ಭಕ್ತಿ ಅನ್ನಂತ ಅವೇ ಅಂಚನೆ ನಮ್ಮ ಊರದ ಕಕ್ಕದ ಒಂದು ಕೋಡ್ದಪ್ಪುನ ಒಂದುಲ ಉಂಡು ಕೋಲ ಅವೇ ಅವೇ ಸಮಯ ಹೆಚ್ಚಾದ 24 ಹಿಡ್ದು 26 21 ಆಯ್ತಾ ಆಯ್ತಾ ಒಂದು ಅನ್ನಂದು ಆದಾಗ ಅಲ್ಪ ಆಸ್ಪತ್ರೆ ಇತ್ತಿರು ಪಪ್ಪ ಆರು ಪನ್ಪುನಿ ಎಂಕ ಕೋಲ ಪೋಡು ಎಂಕ ಕೊಡ್ದಪ್ಪು ಕೋಲ ಪೋಡು ಎಂಕ ಅಂಗಿ ಪಾಡ್ಲ ಪಂಡ ಕೆಲ ಪಂಡ್ರೆ ಆಪುಜಿ ಆಂಡಲ ಕೈ ಭಾಷೆಡ್ ಪನ್ಪುನಿ ಎಂಕ ಅಂಗಿ ಪಾಡ್ಲ ಎಂಕ ವಾಚ್ ಪಾಡುನು ಅನ್ನಂದು ಅವೇ ಆಂಡ ಆರು ಕೋಡ್ದಪ್ಪು ಕೋಲದ ಆನೆ ತೀರ್ಪೋತೀನಿ ಏಪ್ರಿಲ್ 26 ತಾರೀಕಿಗೆ ಅಲ್ಪ ಬೇರೆ ಪಪ್ಪ ತೀರ್ಪೋನಾಗ ಈಗ 82 ವರ್ಷ ಆತುಂಡು ಆರು ಹೆಚ್ಚಾದ ಗಟ್ಟಿ ಮುಟ್ಟು ಇರ್ತೀರು ಅರ್ನ ಕೆಲಸ ಆರು ಮಲ್ತೊಂದು ಇರ್ತೀರು ಅಂಚೆ ದಾಲಜ್ಜಿ ಅವೇ ಎಂಚಿನ ಪನ್ಪಿರತ್ತ ಏಪಲ ಪ್ರಾಯ ಬಂದಾಗ ನರಕದು ತೀರ ಬಲ್ಲಿ ಪಣ್ಣದು ಪಪ್ಪಲ ಅಂಚೆನೆ ಅಮ್ಮಲ ಅಂಚೆನೆ ಅಗಲ ಅಗಲ ಕೆಲಸ ಮಲ್ತೊಂದು ಪುನಗನೆ ಅಗಲು ಪಂಡ ಪರಲೋಕ ಪೋಯರು ಎಂಗಲನ್ನು ಬುಡ್ದು ಪೋಯರು ಅಂದು ಅವೇ ಅಂಚ ಎಂಕ ಒಂಜಿ ಖುಷಿ ಪಂಡ ಎನ್ನ ಮಗೆ ಇತ್ತೆ ಅಲ್ಪ ಪುಲ್ಲಿ ಅವ ಮತ್ತೆ ಇತ್ತೆ ದೂರ ದೂರ ಇತ್ತುಂಡ ಎಂಕುಲು ಅಲ್ಪ ಇಜ್ಜ ಉಲ್ಪ ಇಜ್ಜ ಪಂಡ ಅಕ್ಲಿಗೆ ಒಂಜಿ ಬೇಜಾರು ಫೋನ್ ಮಲ್ಪುನಾಗ ಆ ಪಪ್ಪ ಮಿತ್ರದ್ದು ಕಾಪುನಿಗೆ ಅಮ್ಮ ತಿಟ್ಟದ್ದು ಕಾಪುನಿಗೆ ಏ ಪಪ್ಪ ಅನ್ಪುಡಿ ಈ ದಯವ ಸುರುಟು ಬಾತಿರ್ನಿ ಅಂಚ ಪೂರ ಇನಿ ಏನೊಂಜಿ ಕಣ್ ಕಾಪಂಡದು ದಾಯ್ ಪಂಡ ಅವೇ ವರ್ಷ ಏರ್ಲ ಪಪ್ಪ ಅಮ್ಮನಕುಲು ತೀರ್ಪೋಯಿನ ಒಂಜಿ ವರ್ಷದ ಬೊಕ್ಕ ವರ್ಷಾವಧಿ ಪನ್ಪೇರು ಅವೇನು ಮಲ್ಪುವೆರ್ ಪಂಡ ವರ್ಷಾವಧಿ ಅಕಲೆಗ್ ಅಕಲೆಗ್ ಬೋಡು ತಿನ ಒಂಜಿ ತಿನ್ನಿ ತಿನಸುನು ಕೊರ್ದು ಪಂಡ ಮಲ್ತದ್ ಮಲ್ತದ್ ಅಕಲೆಗ್ ಬಳಸುವೆರ್ ಒಂಜಿ ರೇಟ್ ಬಳಸುವೆರ್ ಅಂಚ ಆನಿದ ದಿನ ಅವು ನಮ್ಮ ಕುಟುಂಬದ ಇಲ್ಲಡ್ ಮಾತೆರ್ಲ ಬರ್ಪೆರ್ ಅಗೇಲ್ ಪಾಡುನು ಪಂಡುದು ಅಗೇಲ್ ಪಾಡುನು ಕುಟುಂಬದ ಇಲ್ಲಡ್ ಕೆಲವೆರ್ ಅವೇ ದಿನಟ್ ಮಲ್ಪುವೆರ್ ಅಂದ್ ಎಂಕುಲು ದೊಡ್ಡನ ಪೂರ ಅಂಚನೆ ಕಟ್ ಮಲ್ತೊಂದಿತ್ತ ಅಂಚನೆ ಪಪ್ಪನ ಅವೇ ಯಾನ್ ಮುಲ್ಪ ಇತ್ತೆ ಮಲ್ಪರೆ ಯಾನ್ ಮೂಲೆ ಒಂಜಿ ಎಂಚಿನಾಂಡ ಅರೆಗ್ ಎಂಚಿನ ಖುಷಿ ಉಂಡು ಅವೇನು ಮಲ್ಪೆ ಒಡೆ ಅಂಚನೆ ಅರೆಗ್ ಜೀಗುಜ್ಜೆ ಮಸ್ತ್ ಖುಷಿ ಅಂಚೆ ಜೀಗುಜ್ಜೆದ ಮಸ್ತ್ ಇತ್ತೆ ನಿಕಲೆಗ್ಲ ತೋಜಾವೆ ಜೀಗುಜ್ಜೆಲ ಕಡ್ಲೆಲ ಅವೇ ಬೊಕ್ಕ ಹಾಂ ಅಂದ್ ಬೊಕ್ಕ ಪನ್ಪಿನತೆ ಈ ತೀರ್ನಕಲೆಗ್ ಪಂಡ ಸೈತಿನಕಲೆಗ್ ಈ ಕೆಲವು ಸರ್ತಿ ಅವನಟ ಆಟಿದ ದಕ ಮಲ್ಪುವೆರ್ ಬೇಷದ ಅಗೇಲ್ ಪನ್ಪೆರ್ ಎಂಕಲ್ನ ಕುಡೆತುರು ಮಾಗಂದಡಿಟ್ ಬೇಷದ ಅಗೇಲುಗ್ ಮಾತೆರೆಗ್ಲ ಬಳಸುವೆರ್ ಅಂಚ ಪಂಡ ತೀರ್ನಕಲೆನ್ ಇತ್ತೆ ಪೊಸತ್ ತೀರಿಯೆರ್ಡ ಅಕ್ಲೆನ್ ಉಲಾಯಿ ಲೆಪ್ಪುನು ಪನ್ಪೆರ್ ಅಂಚ ಪೂರ ಉಪ್ಪುಂಡು ಅವೇ ಪಂಡ ಅಗೇಲ್ ಪಾಡುನು ಪಂಡುದು ಅವು ಕೆಲವು ಸಲ ಕುಟುಂಬದಕುಲು ಮಲ್ಪೆರ್ ಆನಿ ತೀರ್ನಾನಿ ಆನಿ ಇಲ್ಲಾಗ್ ಲೆಪ್ಪುವೆರ್ ಅವು ನಿಕಲೆಗ್ ಪಂಡ ಮಲ್ಲಕಲೆಗ್ ಪೂರ ಗೊತ್ತುಂಡು ಯಾನ್ ಪನೊಡು ಪಂದಿಜ್ಜಿ ಉಂದು ಯಾನ್ ಜೋಕ್ಲೆಗ್ ಪನ್ಪುನಿ ನಮ್ಮ ತುಳುನಾಡುದ ಜೋಕುಲೆಗ್ ಆನಿ ಆನಿ ತೀರ್ನಾನಿ ಸಮಾರಾಧನೆ ಪುನತ ಮಧ್ಯಾಹ್ನಡ್ ಆನಿ ಬಯ್ಯಾಗ್ ಇಲ್ಲಾಗ್ ಅಕಲೆನ್ ಉಲಾಯಿ ಲೆಪ್ಪುನು ಪಂಡುದು ಪಂಡ ಕುಟುಂಬದ ಇಲ್ಲಾಡ್ ಏಪಲ ಅಮ್ಮನ ಇಲ್ಲಾಡ್ ಅಂಚ ಇತ್ತೆ ಎನ್ನ ಪಪ್ಪ ತೀರ್ದಿನಂಡ ಅರ್ನ ಅಮ್ಮನ ಇಲ್ಲಿ ಕರ್ಕೊಬೋದು ಅಂಚ ಅಲ್ಪ ಲೆಪ್ಪುನು ಅಂಚ ಇತ್ತೇನೆ ಅವು ಲೇದಿರ್ಲ ಅನ್ನಂದು ಅವು ಲೇದಿರು ಅವು ಬೊಕ್ಕ ಬೊಕ್ಕ ಮೊಕಲ್ನ ಅಂಚಿ ಇಡ್ದು ಎನ್ನ ಕಡೆನ ಅಂಚಿದ ಅಕುಲು ಜಕ್ನಿ ಪನ್ಪೆರ್ ಪಂಡ ಜಕ್ನಿದಾಗ ಅಕುಲು ಪೂರ ಮಾತೆರೆಗ್ಲ ಒಟ್ಟುಗು ಬಲಾಸುವೆರ್ ಪಂಡ ಮಾತ ಸೈದಿನಕಲೆಗ್ ಹಾಂ ಲೈಕ್ ಜಕ್ನಿ ಪನ್ಪಿನಿ ಕುಂದಾಪುರದಕುಲು ಹಾಂ ಟೊಪ್ಪಿದುಲು ಹಾಂ ಮನಸ್ಸು ಬೇಜಾರಂಡ ಕೆಲವು ಸತಿ ಬೇಜಾರು ಪಾತೆರೊಡು ಅಂದ್ ಎಂಕ್ ಆಯ್ತ ಕುಲ್ದೆ ಎಂಕಲ ಅಕ್ಕಾರೆ ಗೊತ್ತಿಜ್ಜಿ ನಾನು ಸುಮಾರು ದೂರ ಪೋಡು ಯಾನ್ ನಡತೊಂದು ಬರ್ತೀನಿ ಅಂದ್ ಎಡ್ಡೆ ಉಂಡು ನಡ ನಡಪುಡು ಅವೇ ಐತೆ ಅವೇ ಯಾನ್ ಇನಿ ಎನ್ನ ಪಪ್ಪನ ತೀರ್ದಿನ ದಿನಕ್ ಪಂಡ ಪುಣ್ಯ ತಿಥಿ ಪಂಡುದು ಅಂಚ ಅವೇ ಪಪ್ಪ ಎನ್ನ ಪಪ್ಪನ ಚೂರು ಪನ್ಪೆ ಆರು ಪಂಡ ಉಂದೆತ್ತ ಪಂಚಾಯತ್ ಪಂಚಾಯತ್ ಅಧಿಕಾರಿ ಬಿಟ್ಟುದ ಪಂಚಾಯತ್ದ ಒಂದು ಜಾಗೆ ಬೊಕ್ಕ ಶಾಲೆದ ಜಾಗೆ ಅವು ಅರೆನ ಆದಾಗ ಅಧಿಕಾರಿ ಬಿಟ್ಟುದ ಶಾಲೆ ಬೊಕ್ಕ ಒಂದು ಪಂಚಾಯತ್ದ ಒಂದು ಒಂದು ಪೂರ ಉಂಡತ ಅವೇ ಪಂಚಾಯತ್ ಪೂರ ಆರು ಕಟ್ಟಾದೀನಿ ಆರು ಕಟ್ಟಾದ ಅವು ಆರು ಅವು ದಾನ ಮಲ್ದೇರು ಹಾಂ ಪುಣ್ಯದ ಕೆಲಸ ಮಲ್ದೇರಿ ಎನ್ನ ಪಪ್ಪ ಅವೇ ಯಾನಿತ್ತೆ ಪಲ ಎಂಚಿನ ಪಂಚಾಯತ್ ಕೆಲಸ ಅವಡು ಪನ್ಪೆ ಎನ್ನ ಪಪ್ಪನ ಒಂದು ಅಂಚ ದಾಲೆಜ್ಜಿ ಎಡ್ಡೆ ಕೆಲಸ ಮಲ್ತುಂಡ ಏರ್ಲ ಏತ್ ಜನ ಎಂಚಿನ ಎಂಚಿನ ಪೂರ ಮಲ್ದೆರ್ ಅದಾದನ ಎಡ್ಡೆ ಕೆಲಸ ಅಂಚೆನೆ ಅವೇ ಅವೇ ಹಾಂ ಅಂಚ ಬೊಕ್ಕ ಅರೆಗ್ ಮಸ್ತ್ ಪಾಪದಕುಲು ಪಂಡ ಪಾಪ ಪಂಡ ಅಂಚತ್ ಹಾಂ ಪಾಪದಕುಲು ಒಕ್ಕೆದಕುಲೆಗ್ಲ ಅರ್ಧಲ ನೆರೊಂದುತ್ತುಜೆರ್ ಆರ್ ಒರ ಕಣ್ಣು ಬುಡ್ನ ಆಂಡ್ ಅಂಚೆನೆ ಮಸ್ತ್ ಪಪ್ಪ ಎನ್ನಂಚನೆ ಆರ್ನಲ ಕಣ್ಣು ಮಲ್ಲ ಒಲ್ಟುಂಡು ಮಲ್ಲ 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 ಕಣ್ಣು ಒಂದು ಒರ ಕಣ್ಣು ದೆತ್ತುಂಡ ಆಂಡ್ ಮಾತೆರ್ಲ ಅಂಚಿ ಇಂಚಿ ತೂದಿತ್ತು ಅಂಚ ಆತ್ ಒಂಜಿ ದರ್ಪ ಇತ್ತುಂಡ ಈಗ ಬೊಕ್ಕ ಮಾತ ಕೆಲಸ ಐತೆ ಉಂದೆಕ್ ನಮ್ಮ ಮತ್ತು ಎಂಕಲ್ನ ಇಲ್ಲಾಗ ಲೈಟ್ ಲೈಟ್ ಆ ಆ ಸಮಯ 72 ಅದಾಗ ಲೈಟ್ ಇತ್ತಿಜ್ಜಿ ಹಾಂ ಪಂಡ ಉಂದು ಎಲೆಕ್ಟ್ರಿಸಿಟಿ ಬಂದಿದೆ ಇಂಗ್ಲೀಷ್ ಹೌದು ಲೈಟ್ ಇತ್ತಿಜ್ಜಿ ಹಾಂ ಅದಾಗ ಪಪ್ಪ ಅಲ್ತುಡ್ದು ನಮ್ಮ ಇಲ್ಲ ಒಟ್ಟ ಪಂಡ ಐದು ಪಕ್ಕ ಮಾತೆರೆಗ್ ಆಂಡ್ ಅಂಚಿದಕಲಿಗ್ ಇಂಚಿದಕಲಿಗ್ ಕಕ್ಕದ ಇಡೀ ಕಕ್ಕಗೆ ಆಂಡ್ ಬೊಕ್ಕ ಮೈಲೊಟ್ಟುಡ್ದು ಇಂಚಿ ಬನ್ನಗ ಕಕ್ಕದ ಜಾಗೆ ಉಂಡು ಅಕಲಿಗ್ ಪೂರ ಆಂಡ್ ಎಡ್ಡೆ ಎಡ್ಡೆ ಕೆಲಸನೇ ಬೊಕ್ಕ ಅಂದ್ ಬೊಕ್ಕ ಮಾರ್ಗ ದುಂಬು ಎಂಕಲೆಗ್ ದುಂಬು ಒಂದು ನಮ್ಮ ವಿಜಯ ಕಾಲೇಜ್ ಉಂಡತ ಅಲ್ಪ ಒಂದು ಅಲ್ಪದ ಒಂದಿಟ್ಟು ದುಂಬುಗೆ ಓಡೋಡು ಬರ್ಪುನಿಗೆ ಶಾಂಭವಿ ನದಿ ಇತ್ತು ಒಂದು ಕಕ್ಕಗೆ ಬರ್ಪಿನ ಒಂಜಿ ತುದೆ ಉಂಟು ಅಲ್ಪ ಓಡೋಡು ಬರ್ಪುನಿಗೆ ದುಂಬು ಅಮ್ಮನಕುಲು ಮತ್ತೆ ಅದು ಆ ಸಮಯ ಅದಕ್ಕಪುರ ಅಲ್ಪ ಕೈತಲ ಹೋಗಿತ್ತು ಓಡೋಡು ಬರ್ರೆ ಐಡ್ದು ಬೊಕ್ಕ ಒಂದು ಅಧಿಕಾರಿ ಬೆಟ್ಟುಗು ಉಂದಾಂಡ್ ಮಾರ್ಗ ಆಂಡ್ ಅವು ಎನ್ನ ಪೆರಿಮೆಲ್ದೇರು ಅಲ್ಪ ಬಾನೊಟ್ಟು ಕೊಂಡದ್ದು ಕಕ್ಕೋದ ಅಲ್ಪ ಈ ನಮ್ಮ ಮಟ್ಟಿಗೆ ಪೋಪಿನ ಪೆಜಮಾಡಿ ಪೋಪಿನ ಅವು ರಸ್ತೆ ಉಂಡತ ಅಲ್ಪ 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 ಜತ್ತದು ಬೊಕ್ಕ ಎಂಕುಲು ನಡ್ತೊಂದು ಬರೋಡಿತ್ತು ಅಂದ್ ಐಕ್ ದಾದ ಮಲ್ತೇರು ಪಪ್ಪ ಪಪ್ಪ ಅವೇ ಪಪ್ಪ ಪಂಡ ಇನ್ನ ದೊಡ್ಡನ ಎಲ್ಯ ಮೆಗ್ದಿ ಆರು ಕೃಷ್ಣ ಅಂತ ಅಂತ ಕಾರ್ಲದ ಮಾಬಲಡ್ ಅಂತ ಪಂಡ ಇನ್ನ ದೊಡ್ಡನ ಭಾಷಾ ಮೆಗ್ದಿ ಆರು ಆರ್ಲ ಮಸ್ತ್ ಉಂದು ಮಲ್ದೇರು ಪಂಡ ಆರು ಸಾಯ ಮಲ್ತೇರು ಆ ಮಾರ್ಗ ಅವರ ಪಂಡ ಅರೆಗ್ ಪೂರ ಆರೋಗ್ಯ ಬರೋಡದ ಕಾರ್ ಬರೋಡದ ಇಲ್ಲ ಕೋಲದಾಗ ಅವನೆತ್ತಾಗ ಅವ ಕಾರ್ ಇಂಚದು ಬರ್ತದು ಇಲ್ಲಡು ಕುಲೊಂದಿತ್ತಿರ ದೊಡ್ಡ ಡಬ್ಬ ಅಂದ್ ಬಾರಿ ಮೋಕೆ ಮೆಗ್ದಿ ಬಲ್ದಿ ಅಂಚನೆ ಎನ್ನ ಪಪ್ಪನಾರು ಇಲ್ಲಾರು ಆರು ರಮೇಶ್ ಶಿವನ್ಪುನಿ ಪಪ್ಪನ ಪುದರ್ ನಾರಾಯಣ ಒಂದು ಅಂದ್ ರಮೇಶ್ ಶಿವನ್ಪುನಿ ಅಂಚ ಅವೇ ಅದು ಅವೇ ಆ ಮಾರ್ಗ ಅವು ಏನು ಗೊತ್ತುಂಡ ಇಲ್ಲಾಡ್ದಿಗೆ ದುಂಬು ಅವು ಒಂಜಿ ತೋಡು ಅವು ತೋಡು ಪಂಡ ಈ ಪೆತ್ತ ಕೈ ಕಂಜಿಲೆಡ್ ಬುಡ್ಪುನು ಕಾಂಡೆ ಮಾತ ಉಂದಾದ್ ಪೆತ್ತ ಕೈ ಕಂಜಿಲು ಪೋಪಿನ ಅವು ತೋಡು ಹಾಂ ಅವು ತೋಡು ಪೋದು ಎಂಕಲ್ನ ಅವು ಗುಡ್ಡೆ ಇತ್ತು ಗುಡ್ಡೆ ಪಂಡ ಒಂಜಿ ಮಸ್ತ್ ಮಲ್ಲ ಅವು ಕಾಡು ಅವು ಅಡೆಗೆ ಪೋಪುನಿ ಅವು ಪೂರ ಪಿಲಿ ಪೂರ ಇತ್ತನಿಗೆ ಅಂದ್ ಅವೇ ಇತ್ತೆ ಪೂರ ಮರ ಮಟ್ಟೆತು ಒಲ್ಪ ಪಿಲಿಲ ಅರ್ಪುಜಿ ಕೆಲವು ಕಡೆ ಬರ್ಪುಂಡು ನರಮಾನಿ ಪಿಲಿ ಉಪ್ಪುನದು ಅಂದ್ ನಾನಿನ್ ಕೈ ಕಾಲು ಬಂದವು ಹಿಂಗೆ ದಾಲ್ ತೀರುಜಿ ನರ್ತೋ ಬರ್ತದೆ ಮಸ್ತ್ ಅಂದ್ ಯಾನ್ ಈಗ ಪಾತೆರೊಡು ಈಗ ಒಂಜಿ ಒಂದು ವ್ಲಾಗ್ ಮಲ್ಪೊಡು ಇತ್ತುಂಡು ಅಂಚ ಎನ್ನ ಪಪ್ಪನ ಸುದ್ದಿಯ ಪಾತೆರ್ಗದ ಆಯಗ್ ಇನಿ ಇನಿ ಅವೆ ಪಂಡ ಒಂಜಿ ವರ್ಷದ ನಮ್ಮ ಸಂಬಂಧೊಟ್ಟಿ ಬರ್ಪುಂಡತ ಅವು ಪೂರ ಯಾನ್ ಏಪಲ ಒಂಜಿ ಐತಾರದ ಸಂಬಂಧದ ವಿಷಯ ಪನೊಂದು ಬರ್ಪೆ ಅಂಚ ಅದಾಗ ಪಂಡ ಒಂಜಿ ಅರೆಗ್ ಅಗೆಲು ಪಾಡುನು ಪಂಡ ಪಂಡ ಈ ಪ್ರಾಯದಕಲಿ ದಕುಲು ಸೈತುಂಡ ಅವು ಬೊಕ್ಕಲ ಒಂದು ಮಾತೆರೆಗ್ಲ ಮಲ್ಪೇರು ಬೊಕ್ಕ ಈ ಆ ಕಾಲಡು ತೀರ್ನೆಕಲಿಗೆ ಪೂರ ಒಂಜಿ ಕಡೆ ಪೋದು ಪಿಂಡ ಮಾತ ದೀಪೇರು ಅವು ಪೂರ ಪೋಂಡು ಐಡ್ದು ಬೊಕ್ಕ ಐಡ್ದು ಬೊಕ್ಕ ಅಕಲೇನು ಉಲಾಯ್ಲಿ ಪಂಡು ಅಂಚ ಪೂರ ಇಂಕ ಅವು ಪೂರ ಮಸ್ತ್ ಮಾತ ಬರ್ಪುಜಿ ನಾನು ಪೊಕ್ಕಡೆ ಜಿಡ್ಲ ಬಂಡಲ್ ಬುಡ್ಪಿ ನೋಡ್ತೀನಿ ಅಂದೇ ಅದಂತೆ ಅವೇ ಅಂಡ ಒಂಜಿ ತುಳುನಾಡುದ ಕಟ್ಟು ಕಟ್ಟಲೆ ನಮ್ಮ ಇಲ್ಲದ ಕಟ್ಟು ಕಟ್ಟಲೆ ಅವೇನು ಪತ್ತೊಂದು ಪೋಡು ನಮ ಯಾನೇನು ಎಂಚಿನ ಮಲ್ಪುವೆ ಪಪ್ಪಗೆ ಎಂಚಿನ ಖುಷಿ ಪಪ್ಪಗೆ ಹೆಚ್ಚಾದ ಮೀನು ಖುಷಿ ಅಂಡ ಇನಿ ಯಾನ್ ಮೀನು ಮಲ್ಪುಜಿ ಅಂದ್ ಕೋಡೆ ಮರಣಿ ಪೂರ ಇತ್ತುಂಡು ಮೀನು ಅಂದ್ ಅಜ್ಜಿ ಗುಜ್ಜೆದ ಒಂಜಿ ಪೋಡಿ ಮರಣಿ ಮಲ್ತೆ ಅವು ಮೂಲು ಏತ್ ಪಂಡಲ ಆಜಿ ಗುಜ್ಜೆ ಅವು ಒಂದು ನಾರು ಅಂದ್ ಮಲ್ದೆ ಯಾನ್ ಲಾಯ್ಕ್ ಮಲ್ಪೆ ಪಂಡ ಅಂಚ ದಾಲ ಇಜ್ಜಿ ಯಾನ್ ಏಪಲ ಮಲ್ಪುನು ದುಂಬು ಎನ್ನ ಪಪ್ಪ ಕುಡ್ಲಾಡ್ ಎನ್ನ ಸುಮ್ಮ ಮಾಮಿ ಪಂದ್ ಅರೆಡ್ ಪೋಪುನಿ ಬೋಳಾರ್ಡ್ ಬೋಳಾರ್ ಲೀವೆಲ್ ಎನ್ನ ಪಂಡ ಎನ್ನ ದೊಡ್ಡನ ಪಲಿನ ಮಗಲ್ ಹಾಂ ಆರು ಆರು ಒತ್ತಿ ಯಾನ್ ಹೆಚ್ಚಾದ ಅಲ್ಪ ಇತ್ತೆ ಅವು ಎಲ್ಲ ಪನ್ಪತೆ ನನ್ನ ಮಾಮಿ ಮಾಮಿ ಪಂದ್ ಆರು ಆರ್ಲ ಅಂದ್ ಅರೆಡ ಬಾರಿ ಮೋಕೆ ಪಪ್ಪ ಅಕಲೆಗ್ ಅರೆಗ್ ಪಲ ಏಜ್ ಅಣ್ಣ ಪಂಡ ಅಂದ್ ಅವೇ ಅಲ್ಪ ಜೀಗುಜ್ಜೆ ಪಂಡ ಸುಮಾ ಪೊಡಿ ಮಲ್ಪು ಪಂಡ ತುಂಬನಕಲು ತುಲೆ ಕಾಶೆ ಇಜ್ಜಿಡ್ಲ ಅಕಲೆಗ್ ಒಂಜಿ ಏತ್ ಮೋಕೆ ಅಕಲು ಒರಿಯಗ್ ಒರಿಯಗ್ ಉಂದು ಮಲ್ತದೆ ಪಾಪಲಂಚೆರಿ ಮೂಲು ನಮ್ಮ ಇಲ್ಲಡೆ ಚಾವಡಿಡ್ ಅರೆ ಪಂಡ ರಾಜೀವ್ ಮಾಮಿ ಅರೆನ ಅವೇ ದೊಡ್ಡನ ಒಕ್ಕೊಂಜಿ ಪಲ್ಲಿನ ಮಗಲ್ ಅಕುಲು 7 ಜನ ಮೆಗ್ದಿ ಪಲ್ದಿನ ಜೋಕುಲು ಅಂಚ ಅದೇ ಅಜೇಕ ಜಾಗರ್ಲಿ ಇದು ಹೇಳ್ಬೋದು ಕುಲು ನಲ್ಪ ಬತ್ತೆ ಒಬ್ಬೆ ಅತ್ತೆ ಒಬ್ಬೆ ಬನ್ನಿ ಬೊಕ್ಕ ಆರು ಬತ್ತದ್ದು ಇಲ್ ಇಲ್ಲ, ಇಲ್ಲಡೆ ಬರ್ಪುಜೆರ್. ರಾಜಿ ಮಾಮಿನ ಅಲ್ಪ ಪೋದು ಕುಲ್ಲುನು, ಐಜಿ ಚರಟ್ ಪೋದು ಕಾರ್ ಬಿಟ್ಟು ಬತ್ತೆ ಅನ್ಪೋನಿ. ಬತ್ತೇರು, ನೀರು ನೀರು ಕೊರ್ಲೆ ಅಕ್ಕ. ಅವು ಪೂರ ಒಂಜಿ ಪುಣ ದುಂಬುದ ಎನ್ನುಂಡು ಎಂಕ್, ಎಂಕ್ ಪೂರ ನೆನೆಪುಂಡು. ಯಾನ್ ಎಂಕ್ ಎಂತ ಮರಣೊಂಜಿ ವ್ಲಾಗ್ ಮಲ್ತಿತ್ತೆ ಇಂಗ್ಲೀಷುಡು. ಎಂಕ್ ಅವು ಐಟ್ ಎನ್ನ ತನ ಬರ್ಪುಜಿ, ಎಂಕ್ ಗೊತ್ತಿಜ್ಜಿ. ತುಳುಟು ಪಾತೆರ್ನಗ ಎಂಕ್ ಎನ್ನಕುಲು ಯಾನ್ ಹಾ ಯಾನ್ ಎನ್ನ ಕಳ್ಳ ಪಾತೆರುವೆ ಪಂಡದು. ಯಾನ್ ಬೊಕ್ಕೊಂಜಿ ಮಲ್ತಿನಿ ಪಂಡ ನಮ್ಮ ತುಳುನಾಡುದ ಒಂಜಿ ಚೂರು ಬೇತೆಗಲಿಗ್ಲ ತೋಜಾಗ ಪಂಡದು. ದೇಶ ನಮ್ಮ ಜೋಕುಲು ತುಳು ಪಾತೆರೊಡು. ಮೊಕ್ಲು ಕೆಲವೆರ್ ಪನ್ಪೆ ಎನ್ನೇರು ಮೂಲ್ದಾನೆ ತುಳುತ ಒಂದು ಮೊಲೆಗೆ ಕಿರೀಟ ಪತ್ತೊಂದುಲ. ಇಜ್ಜಪ್ಪ, ಇಜ್ಜಿ, ಎಂಕ್ ದಾಲ ಇಜ್ಜಿ. ನಮ್ಮ ಮಾತೆರ್ಲ ಕೂಡ್ದು ತುಳು ಭಾಷೆನ್ ಒರ್ಪಾಗ, ತುಳು ಪಾತೆರ್ಗ. ತುಳುನಾಡದ ತುಳುವೆರೆ, ಎನ್ನ ಮೋಕೆದ ಬಂಧುಲೆ, ನಿಗಲೆಗ್ ಭಾನುಮತಿ ಶೆಟ್ಟಿ ಮಲ್ಪುನ ಸೊಲ್ಮೆಲು. ನನೊರ ತಿಕ್ಕುಗ ನನೊಂಜಿ ವಿಡಿಯೋಡು. ಎನ್ನ ವಿಡಿಯೋ ತೂಲೆ, ಕಮೆಂಟ್ ಬರೆಲೆ, ಪಂಡ ಎಂಚ ಆಣು ಪಂಡದು ಪನ್ಲೆ. ಎಂಕ್ ಪೋದು ಬರ್ಪೆ.